ಸಬ್ಸ್ಕ್ರೈಬ್ ಮಂತ್ಲಿ ಬೇಗ ಇತ್ತೇನೆ ಮಂತ್ಲಿಗೆ ಸಬ್ಸ್ಕ್ರೈಬ್ ಮೀಟಿಂಗ್ ಒಂಜಿ ಎಲ್ಲಿ ಕಂಪ್ಲೇಂಟ್ ಇತ್ತೇನೆ ನಿತ್ಯ ಮುಂತುದು ಬೆರಿತೀನಿ ಸೊ ಅವು ಮಸ್ತ್ ಕಷ್ಟ ದಾದ ಪಂಡ ಪಿರೋಡ್ ರಡ್ಡ ಅಣ್ಣನ ಕಡೆ ನಾನು ದೇಡ್ತಿದ್ದ ಅಕ್ಕ ಮಿತ್ತು ಉಂಟ ಅವನಿ ಸೊ ಸೆಲೆಕ್ಷನ್ ಆಫ್ ಡೌಟ್ ಬಂದಿತ್ತೆ ಟ್ರಾಫಿ ಆನಿಗೆ ಸರಿ ನೆರಡು ದಿಕ್ಕದ ಅಲ್ಪ ರೋಡ್ ಶಾಲೆ ಇಲ್ಲ ಮೊಟ್ಟ ಅವೇ ಮುಕುಲ್ನ ದುಂಬು ಕಾಲ್ ಬರ್ಕೊಂಡು ರಿಟರ್ನ್ ಕಾಲ್ ಮಂತ್ ಬಂದ ಪೇರು ಪ್ರಾಪರ್ಟಿ ರೌಂಡ್ ಹತ್ತು ಡುವೆಟ್ ರೌಂಡ್ ಬಂದು ರಿಜಿಸ್ಟರ್ ಮಾಡ್ಬೋದು ಬೈದೀನಿ ಎಕ್ಸ್ಪ್ರೆಷನ್ ಕ್ವೀನ್ ಬಂದು. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಿಚು ತುಳು ಟಾಕ್ಸ್ ಏನ್ ಮಾತೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಂಜೆ ಬೇಗನೆ ಪೋಸ್ಟ್ ಸಬ್ಸ್ಕ್ರೈಬ್ ಮಾಡ್ತೀವಿ ಸೊ ಕಾಡೊಂಜಿ ವಿಡಿಯೋ ಪಾಡ್ದಿತ್ತೆ ಐತ ಮುರಾಣಿ ವ್ಲಾಗ್ ಪಾಡ್ದಿಜ್ಜಂದಲ್ಲ ಐತ ಮುರಾಣಿ 2 days ಬ್ಯಾಕ್ ಆ್ಯಂಡ್ ವ್ಲಾಗ್ ಪಾಡ್ದಿತ್ತೆ ದಾದ ಪಂಡ ಡ್ರಾಮಾ ಆಡಿಷನ್ ದ ಪಾಡ್ದಿತ್ತೆ ಐಟ್ ಲಾಸ್ಟ್ ಡೇ ಅನ್ಪ ಅಂತ ನಿಖಲ್ ತೂತರ ಜಗೋದಿಜಿ ಆ ವಿಡಿಯೋ ತೂತಿಜಂಡ ಬೇಗ ಪೋದು ತೂಲೆ ಆ ವಿಡಿಯೋ ತೂ ಸಪೋರ್ಟ್ ಮಾಡ್ಪ್ಲೆ ಅಂಜನೆ ದಾದ ಪಂಡ ಕಾಡಿದ ವಿಡಿಯೋ ನಾನು ಒಂಚಿ ಆರ್ಡರ್ ಮಂತಿತ್ತು ನಾನು ನಿಕ್ಲೆಗೆ ತೋಜಾಯಿನಿ ದಾದ ಬಂದು ನಾನು ಒಂಜಿ ಸ್ಟಿಕ್ ಆರ್ಡರ್ ಮಾಡ್ತಿದ್ದೆ ಐಟೇ ದೀದಿ ಅನಿತ್ತೆ ರೆಕಾರ್ಡ್ ಮಂತೊಂದುಲ್ಲ ಮಸ್ತ್ ಹೆಲ್ಪ್ಫುಲ್ ನಿಂಗೆ ಕೈಂದು ಎತ್ತದು ಸೊ ಇಜ್ಜನ ನಾನು ಅಲ್ಪ ಏನೊಂಜಿ ರಿಂಗ್ ಲೈಟ್ ಇತ್ತಂದು ರೀಲ್ಸ್ ಮಲ್ಪುನ ಸೊ ಆ ರಿಂಗ್ ಲೈಟ್ದ ಇಂದು ಪೋತುನು ಮೊಬೈಲ್ ದೀಪನ ಸ್ಟ್ಯಾಂಡ್ ರಿಂಗ್ ಲೈಟ್ ಮಾತ್ರ ಪುನಿ ಅಂಚೆ ನಾನು ಐಕ್ ದಾದ ಒಂಜಿ ವ್ಯವಸ್ಥೆ ಮಲ್ತದ್ದು ಗಮ್ ಟೇಪ್ ಮಾತ ಪಾಡ್ದು ಮೊಬೈಲ್ ದಿ ಒಂದು ಮಲ್ತೊಂದಿತ್ತು ನಿಕ್ಲೆಗೋಸ್ಕರ ಮಸ್ತ್ ಕಷ್ಟ ಅಂಚೆ ಬೊಕ್ಕ ಪುಪ್ಪ ಪಂಡಿರ್ತುದು ಐನು ಮಾತದ ಐನು ಸರಿ ಮಲ್ಪಲ್ಲ ಪಂಡಿರ್ಬೇಕು ಫಸ್ಟ್ಗೆ ಬೊಕ್ಕ ಇಂಕ ಐನು ಸರಿ ಮಲ್ಪನ ಅಕ್ಕಳು ಐದು ಖಾಲಿ ಸ್ಟ್ಯಾಂಡ್ ಕೊರ್ಪುಜೇರು ಐದು ಬೇತೇನು ಕೊರ್ಪುನಿ ಅವು ನೆಕ್ ಹಾಪುಜಿ ಸೊ ಪುಪ್ಪ ಪಂಡೇರು ರಿಂಗ್ ಲೈಟ್ ತೆತ್ತೊಂದು ಪಂಡೇರು ಅವ ಹಿಂಗೆ ರಿಂಗ್ ಲೈಟ್ ಅಂತೂ ಉಂಡೆ ಅಂಡ ಬೊಕ್ಕ ಕುಡಲ ರಿಂಗ್ ಲೈಟ್ ತೆಪ್ಪುನಿದಾಯ ರಿಂಗ್ ಲೈಟ್ ಬೊಚ್ಚಿ ಸೊ ಒಂಜಿ ಹಿಂಗೆ ಸ್ಟ್ಯಾಂಡ್ ಇತ್ತು ನಿಂಗೆ ಓಡಲ್ಲ ದೆತ್ತೊಂದು ಪೋಲ್ಯತೆ ಸೊ ನಾನು ಸ್ಟ್ಯಾಂಡ್ ದೆಪ್ಪುಗ ಬಂದು ಸ್ಟ್ಯಾಂಡ್ ಆರ್ಡರ್ ಮಾಡ್ತೀನಿ ಅಂಚೆ ನಾನು ನಿಕ್ಲೆ ಕಾಡಿದ ಬ್ಲಾಗ್ ಇಟ್ಟು ತೋಜರು ತೂತಿ ಜಂಡ ಬೇಗ ಗೊತ್ತೂಲೆ ಆಚೆನೆ ಏನ ಡ್ರಾಮಾದ ಆಡಿಷನ್ದಲ್ಲ ನಿಕ್ಲು ತೂತಿ ಜನ ಬೇಗ ಪೋತೂಲೆ ಸಪೋರ್ಟ್ ಮಾಡ್ಪ್ಲೆ ಎಂಗಿತ ವ್ಲಾಗ್ ಮಾಡ್ರೆ ಆಪುಜಿ ನಡುಟು ದಾಯಪ ನಿಂಗೆ ಸೆಮ್ ಎಕ್ಸಾಮ್ ಒಂದುಂಟು ಸೆಮ್ ಎಕ್ಸಾಮ್ದ ನಡುಟು ನಿಕ್ಲೆಗೆ ನಾನು ವ್ಲಾಗ್ ಮಾಡಿ ಪಾಡೋದಿಲ್ಲ ಬೇತ ಒಯ್ಕಲತ್ ನಿಕ್ಲೆಗೋಸ್ಕರ ಎನ್ನ 1200 ಫ್ಯಾಮಿಲಿ ಉಳ್ಳಾರು ಯೂಟ್ಯೂಬ್ ಸೊ ಅಕ್ಲೆಗೋಸ್ಕರ ನಾನು ವೀಡಿಯೋಸ್ ಪಾಡೊಂದಿಲ್ಲ ನಿಖಲ್ ಸಪೋರ್ಟ್ ಮಾಡ್ದೊಂದುಲ್ಲಾರ ಮಸ್ತ್ ಖುಷಿಗೆ ನಾನು ವೀಡಿಯೋಸ್ ಪಾಡೊಂದಿಲ್ಲ ಎಕ್ಸಾಮ್ದೆಲ್ಲ ಉಂಜಾಂಡು ವ್ಲಾಗ್ಲ ಪಾಡು ನಾವಡು ಇದು ಹಿಂಗೆ ಓಡಲ್ಲ ಪೋಯರ ಒಂದು ಸೊ ಏನು ಇಲ್ಲಡಿದ್ದದು ನಿಕ್ಲೆಗೆ ಎನ್ನ ದುಂಬ ಏನ ಚಿನ್ನ ಸ್ಟೋರಿ ಮಾತ ಪಣೊಂದಿಲ್ಲ ತೋಜಿ ಮೂಚಿ ನಾನು ದನ ಅಂಡು ನನ್ನೆಲ್ಲ ಉಂಡು ಸ್ಕೂಲ್ ಲೈಫ್ದು ಏನು ಪಂತಿಜಿ ಐನ್ಲ ಪನ್ಪೆ ಅಂಚನೆ ಇತ್ತೆ ಜಸ್ಟ್ ಇತ್ತೆ ಒಂತೆ ಓದುದು ಎಕ್ಸಾಮ್ಗೆ ಓದುದು ಒಂದೊಂಜಿ 10 minutes ಇಂಚ್ ಬರ್ತದೆ ಒಂಜಿ ನಿಕ್ಲೆಗೋಸ್ಕರ ಒಂಜಿ ವ್ಲಾಗ್ ಮಾಡ್ಬುಗ ಪಂದ ಬರ್ತೀನಿ ನಾನು ಸೊ ಸೆಮ್ಮಲತೆ 5th ಸೆಮ್ ಪಂಡಾಗ ಈಸಿ ಆಯ್ತು ಫೈನಲ್ ಇಯರ್ಡಲ್ಲ ಕಲ್ಪೊಡೆ ಹಾಕೊಂಡು ಇಗ್ನೋರ್ ಮಲ್ಪರ ಆಪುಜಿ ಸೊ ಅದಕ್ಕೋಸ್ಕರ ಏನು ಕಲ್ಪುನಲ್ಲ ವ್ಲಾಗ್ ಮಲ್ಪುನಲ್ಲ ಅಂತ ಒಟ್ಟಿಗೆ ಮಲ್ತೊಂದಿಲ್ಲ ಸೊ ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡೆಂಕ್ ಸೊ ಇನಿ ಇದ್ದಾದ ಪಂಡ ನಾನು ಡ್ಯಾನ್ಸ್ ಆಡಿಷನ್ದ ಪನ್ಕ ಬಂದು ನಿಕ್ಲ ಮುರಾಣಿ ಪಂದಿದ್ದೆ ಡ್ಯಾನ್ಸ್ ಆಡಿಷನ್ದ ಪನ್ಪ ಇನಿ ಸೊ ಇನಿ ನಾನು ಡ್ಯಾನ್ಸ್ ಆಡಿಷನ್ದ ದಾದ ಮಾತ ಆಂಡು ಡ್ಯಾನ್ಸ್ ಆಡಿಷನ್ ಓಡಿ ಮುಟ್ಟಿ ಎತ್ತಿಯೇ ವಿನ್ ಆತೇನಾ ಸೋತೇನಾ ಅತ್ತು ಆಯ್ತ ನಡುಟು ಆ ಆಡಿಷನ್ ದಾದ ಮಾತ ಇತ್ತು ಬಂದ ನಿಕ್ಲೆ ಮಾತ ನೆಟ್ ಇನ್ಫಾರ್ಮೇಷನ್ ಕೊಟ್ಪಾನೆ ಸೊ ನಿಕ್ಲು ಮಾತ ಸಪೋರ್ಟ್ ಮಲ್ಪ್ಲೆಂಗ್ ಇಂಚನೆ ಈ ವ್ಲಾಗ್ಡ್ ಅವು ಫುಲ್ ಫಿನಿಶ್ ಆಯ್ಜನೆ ಮಸ್ತ್ ಮಲ್ಲುಂಡು ಸೊ ಈ ವ್ಲಾಗ್ಡ್ ಫಿನಿಶ್ ಆಯ್ಜನೆ ಸೆಕೆಂಡ್ ಪಾರ್ಟ್ ಪಾಡ್ವೆ ಡ್ಯಾನ್ಸ್ ಆಡಿಷನ್ ಸೆಕೆಂಡ್ ಪಾರ್ಟ್ ಪಾಡ್ವೆ ಐನು ನಿಕ್ಲು ತೂವೋಡೆ ಸೊ ಫಸ್ಟ್ ಪಾರ್ಟ್ ಫುಲ್ ತೂಲೆ ಸ್ಕಿಪ್ ಮಲ್ಪೊಚ್ಚಿ ಫುಲ್ ಫಸ್ಟ್ ಲಾಸ್ಟ್ ಮಟ್ಟ ತೂ ಅನ್ಪೋಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಾನು ಆತೇಕೇನು ನಿಕಲ್ಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆಂಕ್ ಅಂಚೆ ಸಪೋರ್ಟ್ ಮಾಡ್ತೊಂದುಪ್ಲೆ ಸೊ ಡ್ಯಾನ್ಸ್ ಆಡಿಷನ್ಗೆ ಬರ್ತ ಸೊ ಡ್ಯಾನ್ಸ್ ಆಡಿಷನ್ದಾದ ಪಂಡ ನಾನು 8th 9th ದಾನ ಉಪ್ಪುನಾಗ ಇಂಕ್ಲಿಗೆ ಅಲ್ಪ ದೇರ್ಲ ಕಟ್ಟಿದ ಕೊಂಚ ಬ್ಯಾಂಡ್ ಪರ್ದಿತ್ತೆ ಹಬ್ಬಕ್ಕ ಟಿವಿ ಹಬ್ಬಕ್ಕ ಲಿಟಲ್ ಚಾಂಪ್ಸ್ ಆಡಿಷನ್ ಬಂದು ಅವು ಜೋಗುನ ಏಜ್ ಎಲ್ಲ ಮೆನ್ಷನ್ ಮಾಡ್ತಿತ್ತೇರು ಟಿಲ್ 18 ಸಮಥಿಂಗ್ ಕೊಡ್ದಿತ್ತೆ 15 ಸಮಥಿಂಗ್ ಕೊಡ್ದಿತ್ತೆ 5 to 15 years ಸಮಥಿಂಗ್ ಅದನ್ನು ಕೊಡ್ದಿತ್ತೆ ಸೊ ಅಂಚೆ ಅಪ್ಪಗೆ ಹಿಂಗೆ 13 or 14 ಸಮಥಿಂಗ್ ಏಜ್ 10th ಗತೆ 15 ಅಪ್ಪನ ಸೊ 8th 9th ದಾನ 15 13 14 ದಾನ ಆದಿತ್ತು 13-14 ದಾನ ಆದಿತ್ತು ಅಂಚ ನಮ್ಮಡ ಬಂದಿತ್ತು ಆಡಿಷನ್ ಉಂಡು ಕೊರೋಡ ಅಪ್ಪಗ ಮುಗುಳು ಬೊಡ್ಚಿ ಬಂಡೆ ಅಂಚ ನೆಕ್ಸ್ಟ್ ಡೇ ದಾನ ಪಂಡ ನೆಕ್ಸ್ಟ್ ಡೇ ದಾನ ಮೀಟಿಂಗ್ ಇತ್ತು ನಿಂಗೆ ಶಾಲೆಡ್ ಸೊ ಅವು ಒಂಥರ ದಾದ ಪಂಡ ಮೀಟಿಂಗ್ ಒಂಜಿ ಎಲ್ಲಿ ಕಂಪ್ಲೇಂಟ್ ಇತ್ತು ನಾನು ದಾದ ಪಂಡ ನೋಟ್ಸ್ ಕಂಪ್ಲೀಟ್ ಮಾಡ್ತೀಜಿ ಪಂದ ಹೌದಾ ಐ ದುಂಬ್ ಇಂಕ್ ನಾನು ಹುಷಾರಿದ್ದಾನೆ ಸೊ ಐತ ನೋಟ್ಸ್ ಪೆಂಡಿಂಗ್ ಏನು ಬೊಕ್ಕ ಹೋದ್ರೆ ಬರೀತಿಜ್ಜ ನೋಟ್ಸ್ ಅಂಚೆ ಕರೆಕ್ಷನ್ ಮಾಡೋಣ ಆಗ್ಲಿಗೆ ಮ್ಯಾಮ್ನಕ್ಲಿಗೆ ಗೊತ್ತಾಗತ್ತೆ ಅಂಚ ಶಾಲೆಗೆ ಮಾತಾಕ್ಲಿಗೆ ಮೀಟಿಂಗ್ ಇತ್ತು ಪೇರೆಂಟ್ಸ್ ಮೀಟಿಂಗ್ ಅಪ್ಪಗೆ ನನ್ನ ಪೇರೆಂಟ್ಸ್ ಬಂದಿರು ಏನು ಅಕ್ಕಲ್ಲ ಅಮ್ಮಲ್ಲ ಬತ್ತಿತ್ತೆ ಆನಿಗೆ ಸರಿ ನೆರಡು ದಿಕ್ಕದ ಅಲ್ಪ ರೋಡ್ ಶಾಲೆ ಇಲ್ಲ ಮೊಟ್ಟ ಅವೇ ಮುಕುಲ್ನ ನೋಟ್ಸ್ ಬರೆಯೋದು ಅಪ್ಪುಜಿ ಅಂಚ ಇಂಚವನ್ನ ಎರೋಂದೇ ಬೈದಿನಿ ಇಂಕ ಅಂಚ ಇಲ್ಲದ ಬರ್ತದ ಮುಕ್ಕಳು ಪೇಪರ್ ಕೊರೊಂದು ದಾದ ಪೇಪರ್ ಬಂತುನಾಗ ಆಡಿಷನ್ ರಿಜಿಸ್ಟರ್ ಮಾಡ್ತಿದ್ದೀನ ಎನ್ನ ಬುಧರ್ ಕೊಡ್ತೇವೆ
ಎಂಗ ವಿಷಯನೇ ಗೊತ್ತಿಜ್ಜಿ ಮುಕ್ಕುಲು ಕಾಂಡ ಮೀಟಿಂಗ್ ಬಂದಾಗ ಇಟ್ಟು ಮಡೆ ಪೋದು ಹಬ್ಬಕ್ಕ ಟಿವಿದ ಆಫೀಸಿಗೆ ಪೋದು ಅಲ್ಪ ರಿಜಿಸ್ಟರ್ ಮಾಡ್ಬೋದು ಬೈದಿನಿ ಹಿಂಗೆ ಮಸ್ತ್ ಖುಷಿ ಅನಾಯ್ತದು ಏನ ಉಸಿನ ತುಂಬ ಅಮ್ಮಡ ಪಣ್ಣಿ ದಾದ ಪಂಡ ಹಿಂಗೆ ಆಡಿಷನ್ಗೆ ಪೋಡು ಬಂದು ಬುಡ್ಚಿ ಬಂಡೇರು ಮುಕ್ಕು ಅಂಚ ಅದ್ರ 500 ಸಮಥಿಂಗ್ ದನ ಪೇ ಮಲ್ತ ಬೈದೇರು ಅಂಚ ಆಡಿಷನ್ ಇತ್ತು ಅಪ್ಪ ಅಕ್ಕ ಪಂಡಲು ಇಲ್ಲಡೆ ಕಲ್ಪು ಪಂಡೆಯನು ನಮ್ಮ ತೊಕ್ಕೋಟ ಅಜ್ಜನ ಕಟ್ಟಿದವಳು ಡ್ಯಾನ್ಸ್ ಮಲ್ತಿತ್ತೆ ಐನೇ ಮಲ್ಪು ಹೋಗೋದು ನಮ್ಮ ಪಕ್ಕ ಲೋಕಲ್ ಅವು ಸಾಂಗ್ ಉಂಡತೆ ಆ ಸಾಂಗ್ ಮಲ್ಪು ಬಂದಿತ್ತಲ್ಲ ಅಂಚ ಓಕೆ ಐನೇ ಮಲ್ಪುಗ ಬಂದು ಸೊ ಪ್ರಾಕ್ಟೀಸ್ ಮಲ್ತಾನೆ ಪ್ರಾಕ್ಟೀಸ್ ಮಂತ್ ಬಚ್ಚಿ ಬಚ್ಚಿನ ಮುಗ್ಳು ಬಿಟ್ಟು ಪೂಜೆ ಮಲ್ಪು ಬಂದು ಸೆಲೆಕ್ಷನ್ ತಿಕ್ಕೊಡು ಮಲ್ಪು ಓಕೆ ಆಡಿಷನ್ಗೆ ಪೋಯ ಫಸ್ಟ್ ಹೋದನಾಗ ಒಂಜಿ ಎಣ್ಣಿದಿದ್ದೀನಿ ಬೆಳಿಗ್ಗೆ ಫಸ್ಟ್ ನಂಬರ್ ತಿಕ್ಕಡು ಬಂದು ಮೇಲೆ ಎಣ್ಣಿದ್ದೀನಿ ಸೊ ಎಂಕೊಂಜಿ ಪೋಡಿಗೆ ಹಿಂಗೆ ಫಸ್ಟ್ ಬರ್ಚಿ ಬಂದು ದಯಪಂಡ ಹಿಂಗೆ ಫಸ್ಟ್ ಒಂದು ಜನದ ತೂದಾಂಡ ನಮಗೆ ಮಲ್ಪುಣ ಒಂಜಿ ಧೈರ್ಯ ಪುಂಡು ಫಸ್ಟ್ ನಮ್ಮನೆ ಪೋದು ಮಲ್ಪುಣದು ಅದು ಹಿಂಗೆ ಪೋಡಿಗೆ ಫುಲ್ ಪೋಡಿಗೆ ಸುರಾತ ಅಂಚ ಅಪಗ ಒಂಜಿ ತದನ ಫಸ್ಟ್ ನಂಬರ್ ಏರಿಗೂ ಇತ್ತೀನಿ ಅಕ್ಕಲ್ ಬೈಜ್ ಸೊ ಎಂಗೆ ತಿಕ್ಕಿನಿ ಹಿಂಗೆ ಫಸ್ಟ್ ಎತ್ತಿದ್ದೀನಿ ಸೊ ಎಂಗ್ಲಿಗೆ ಫಸ್ಟ್ ನಂಬರ್ ತಿಕ್ಕಿನಿ ಅಂಚ ಅಕ್ಕ ಫುಲ್ ಹ್ಯಾಪಿ ಆನಿ ಸೆಲೆಕ್ಷನ್ ಇಜ್ಜಿ ಸೆಲೆಕ್ಷನ್ 2 ದಿನ ಬಿಡ್ತು ಕಾಲ್ ಮಲ್ಪಿನ ಅಕ್ಕಲ್ ಸೊ ಡ್ಯಾನ್ಸ್ ಮಾತಾಂಡ್ ಜಡ್ಜಸ್ ದಕ್ಕನ ನೆಗೆಟಿವ್ ಕಮೆಂಟ್ಸ್ ಇರ್ತೀನಿ ತದ ಪಂಡ ಸ್ಟೆಪ್ ರಿಪೀಟ್ ಆಗೊಂದಿತ್ತಂಡು ಬಟ್ ಎನರ್ಜಿ ಮಾತ್ರ ವಾವ್ ಸೂಪರ್ ಇತ್ತು ಅಂಚೆ ಮಾತಾ ಪಂಡ ಸ್ಟೆಪ್ ರಿಪೀಟ್ ಆಗೊಂದಿತ್ತು ಅವೇ ಒಂಚೂರು ನಿನ್ನ ಪ್ರಾಬ್ಲಮ್ ಇತ್ತು ಸೊ ಸೆಲೆಕ್ಷನ್ ಆಫ್ ಡೌಟ್ ಬಂದಿತ್ತೇನೆ ಸೊ ಓಕೆ ಇದೇ ಬತ್ತ ನೆಕ್ಸ್ಟ್ 2 days ಆನಾಗ ಕಾಲ್ ಬರ್ತದೆ ಸೆಲೆಕ್ಟೆಡ್ ಬಂದು ಮಸ್ತ್ ಖುಷಿ ನಂಗೆ ಫಸ್ಟ್ ರೌಂಡ್ ಸೆಲೆಕ್ಟ್ ಆಂಡ್ ನೆಕ್ಸ್ಟ್ ಸೆಕೆಂಡ್ ರೌಂಡ್ ಇತ್ತಿಂದ ಅದ ಪಂಡ ಪ್ರಾಪರ್ಟಿ ರೌಂಡ್ ಇತ್ತೀನಿ ಪ್ರಾಪರ್ಟಿ ರೌಂಡ್ ಸೆಲೆಕ್ಟ್ ಆಂಡ ನೆಕ್ಸ್ಟ್ ಅದನ್ನ ರೌಂಡ್ ಉಂಡು ಅಂಚನೆ ಒಂಜೊಂಜಿ ರೌಂಡ್ ಓಪನ್ ಪ್ರಾಪರ್ಟಿ ರೌಂಡ್ ಬಂದಾಗ ನಮಕ್ ಅದು ಮನ್ಪೇರ ಆಪುಜಿ ಸೊ ಎಂಕಲು ಕೊರಿಯೋಗ್ರಾಫರ್ ಮನ್ಪುಗ ಬಂದು ಸೊ ಅಲ್ಪದನಿ ಪ್ರಕಾಶ್ ಸಿಂಫೋನಿ ಬಂದು ನಮ್ಮ ಹಬ್ಬಕ ಟಿವಿ ಇದ್ದಾರೆ ಆರ್ಡ ಕೇಂಡ ಓಲಾಂಡಲ್ಲಿ ಡ್ಯಾನ್ಸ್ ಕ್ಲಾಸ್ ಉಂಡೆ ಗೊತ್ತುಂಡಪ್ಪ ಸೊ ಅಕ್ಕಳು ಪ್ರಿಫರ್ ಮಾಡ್ತೀನಿ ಮುಲ್ಪ ಕೊಲ್ಯಡ್ ಟೀಮ್ ಡ್ರೀಮ್ ಡ್ಯಾನ್ಸ್ ಸ್ಟುಡಿಯೋಗು ಸೊ ಬೆಸ್ಟ್ ಡ್ಯಾನ್ಸ್ ಕ್ಲಾಸ್ ಯಾನ್ ಏಪಲ ತೂದಿಜ್ಜಾಂಡೆ ಯಾನ್ ದುಂಬು ಎಲ್ಲೆಡ್ ಒಂಜಿ 1 year ದಾನ ಸಿಂಫೋನಿ ಡ್ಯಾನ್ಸ್ ಕ್ಲಾಸ್ ಓದಿತ್ತೆ ತಕೊಟ್ಟಿಡು ಅವೇ ಆ ಸರಿ ಕಲ್ಪೊಂದಿತ್ತೀನಿ ಸರ್ನ ವೈಫ್ಲ ಕುಡೊಂಜಿ ಮ್ಯಾಮ್ದ ಕಲ್ಪೊಂದಿತ್ತೀನಿ ಸೊ ಅಂಚ ಎಂಕಲು ಡೈರೆಕ್ಟ್ ಇಡೆ ಪೋಯಿನಿ ಟೀಮ್ ಡ್ರೀಮ್ಗೆ ಪೋದಾನಾಗ ಅಲ್ಪ ಅಕಲ್ ಪಂಡೇರು ಎಂಕ್ ಡೈರೆಕ್ಟ್ ಆ ಸ್ಟೂಡೆಂಟ್ ದೆಪ್ಪೇರ ಆಪುಜಿ ಆಲ್ನ ಪವರ್ ಎಂಚುಂಡು ಎನರ್ಜಿ ಎಂಚುಂಡು ಅಲ್ಲಿ ಡ್ಯಾನ್ಸ್ ಮಲ್ಪಲ್ಲ ಪಂದು ಎಂಕ್ ತೂವೋಡು ಪಂಡೇರು ಸೊ ಎಂಕ್ ಫುಲ್ ಪೋಡಿಗೆ ಶುರುವಾತಿಗೆ ಎಂಚಿನ ಮಲ್ಪುಣಿ ಎಂಕ್ ಫಸ್ಟೇ ನರ್ವಸ್ ಜಾಸ್ತಿ ಒಂಜಿ ಪೋಂಡು ಅಪ್ಪ ಎಲ್ಲಿ ಅಲ್ಲತ್ತೆ ನರ್ವಸ್ ಫುಲ್ ಜಾಸ್ತಿ ಪಂಡೇರು ಈ ಸಿಂಗಲ್ ಡ್ಯಾನ್ಸ್ ಮಲ್ಪು ಪಂಡೆ ಮಸ್ತ್ ಜನಲು ಉಳ್ಳಿರವ ಎಂಕ್ ಸ್ಟೇಜ್ ಹೋಗ್ಬೋದು ಮಲ್ಪುಣ ಎಂಕ್ ಮಂಡೆ ಚಾಪುಜಿ ಈ ಎಂಕಲ ಫ್ಯಾಮಿಲಿ ಮತ್ತೆ ಎಂಕ್ ಇಲ್ಲಡೆ ಉಪ್ಪುನ ಡ್ಯಾನ್ಸ್ ಮಲ್ಪು ಪಂಡು ಎಂಕ್ ಫುಲ್ ನರ್ವಸ್ ಅಪ್ಪೆ ಅಂಚ ಆರು ಪಂಡೆ ಡ್ಯಾನ್ಸ್ ಮಲ್ಪು ಸಾಂಗ್ ದಿಯರ್ ಅವು ಯಾನ್ ಆಡಿಷನ್ ಕೊರ್ನ ಆ ಡ್ಯಾನ್ಸ್ ತೂದು ಫುಲ್ ಫಿದಾಯರ್ ಮ್ಯಾಮ್ ಪಂಡೇರು ಎಂಕ್ ಈ ಸ್ಟೂಡೆಂಟ್ ಬೋರ್ಡು ಯಾನ್ ಕಲ್ಪಾವ್ಯಾಲಿಗ್ ಸೊ ಇದ್ದೀನಿ ಪ್ರಾಪರ್ಟಿ ರೌಂಡ್ ಬಾಕ್ಸ್ದ ಮಾತ ಒಂಚಿ ಪ್ರಾಪರ್ಟಿ ಲಕ ಮಲ್ತದ ಕಲ್ಪ ಒಂದು ತೆರಾರ್ ಪಾಪ ಕಲ್ಪ ಒಂದು ಪೋನಾಗ ಆಡಿಷನ್ ಇದು ದಿನಟ್ ಬಂದುಂಡು ಆಯ್ತು ಒಂದು 5 ದಿನ ದುಂಬು ಕಾಲ್ ಬರ್ಕೊಂಡು ರಿಟರ್ನ್ ಕಾಲ್ ಮಲ್ತು ಪಂದ ಪೇರು ಪ್ರಾಪರ್ಟಿ ರೌಂಡ್ ಅತ್ತು ಡುವೆಟ್ ರೌಂಡ್ ಬಂದ 2 ಜನ ಮಲ್ಪೇರ ಬಂದು ಒಂಚಿ ಕಪಲ್ಸ್ ಲಕ ಮಲ್ಪೇರ ಇದನ್ನ ಇಂಕ ಪಾರ್ಟ್ನರ್ ಆತಿ ಎಂಕಲ ತರೆಟ್ ಡುವೆಟ್ ರೌಂಡ್ ಪಂಡ ಕಪಲ್ಸ್ ಮಲ್ಪುನಿ ಪಂದ ಎನ್ನ ತರೆಟಿತ್ತೀನಿ ಎನ್ನ ಅಕ್ಕಗಲ ಅವ್ವೇ ಇತ್ತೀನಿ ಪಂಡ ಒಂಜಿ ಆಣು ಪೊಣ್ಣು ಮಲ್ಪುನ ಅಂಚಿನ ಡ್ಯಾನ್ಸ್ ಅದಕ್ಕೂ ಏರೇನು ಕನಪುನಿ ಫುಲ್ ಮಂಡೆ ಚಾಂಡಿಂಗ್ಲಿಗೆ ನಾನು ಏರೇನು ಕಮ್ಮಿ ಡ್ಯಾನ್ಸ್ ಕ್ಲಾಸ್ ಅಲ್ಲೇ ಏರ್ಲೆಜ್ಜೆ ಜೋಕುಲು ಇತ್ತೀನಿ ಬೊಕ್ಕ ಮಲ್ಲಕ್ಕಲು ಉಳ್ಳೇರು ಸೊ ಅವು ಬೇತನೆ ದಾಪುಂಡು ಸೊ ಬರ್ಚಿ ಎಂಚಿನ ಮಲ್ಪುನಿ ಅಂಚ ಅಕ್ಕ ಕೇಂದಿರು ನನಗೆ ಅದು ಅಪ್ಪ ಆರು ಕೇಂದಿರು ಈರ ಡ್ಯಾನ್ಸರ್ ಅತ್ತ ಕೇಂದಿರೇನು ಅಕ್ಕಡ ಈರ ಡ್ಯಾನ್ಸರ್ ಅತ್ತ ನಿಕ್ ಮಲ್ಪೋಲಿ ಅತ್ತಪ್ಪ ಆಲ್ಕೇಂಡಲ್ಲಿ ಇಂಕ ಮಲ್ಪೋಲಿ ಡುವೆಟ್ ರೌಂಡ್ ಪಂಡ 2 ಜನ ಮಲ್ಪುನಿ ಏರ್ನ ಮಲ್ಪೋಲಿ ಪೊಣ್ಣು ಆಪುಣ ಆಣು ಆಪುಂಡು ಓಕೆ ನಮ್ಮ ಎಗ್ದಿಗೋಸ್ಕರ ಮಲ್ಪ ಬಂದು ನನ್ನ ಅಕ್ಕ ಬರ್ತಾರೆ ನೊಟ್ಟಿಗೆ ಐನು ಪ್ರಾಕ್ಟೀಸ್ ಮಲ್ಪಾಯರ್ ಅಲ್ಪ ಪೊದುಕೊಲಿಯ ಸೊ ಅಲ್ಪ ಇಂಕ ಫಸ್ಟ್ ರೌಂಡ್ ನೆಗೆಟಿವ್ ಕಮೆಂಟ್ಸ್ ಸಿಕ್ಕಂಡು ಸೆಕೆಂಡ್ ರೌಂಡ್ ಇಂಕ ಪಾಸಿಟಿವ್ ಕಮೆಂಟ್ಸ್ ದಾದ ಪಂಡ ಎಂಕ ಅಲ್ಪ ಒಂಚಿ ಪುದರ್ಲ ತಿಕ್ಕದು ಎಕ್ಸ್ಪ್ರೆಷನ್ ಕ್ವೀನ್ ಬಂದು ಸೊ ಫಸ್ಟ್ ರೌಂಡ್ ಏರೇ ಓರಿಯಗು ಪವರ್ ಪ್ಯಾಕ್ ಬಂದದ್ರ ಪುದರ್ ಕೊರ್ದಿತ್ತೆ ಓರಿಯಗು ಪಂಡ ಆಯ್ನ ಸೂಪರ್ ಇತ್ತು ಡ್ಯಾನ್ಸ್ ಮಾತ ಸೊ ಆಯ್ಕೆ ಒಂಚಿ ಪುದರ್ ಕೊರ್ದಿತ್ತೆ ಆಚೆ ಎಂಕಲು ಜಾಸ್ತಿ ಇತ್ತೀನಿ ಎಂಕಲು ಒಂಚಿ ದಾದನಲ್ಲ ಅಕ್ಕ ನೋಡು ಪಂದ ಸೊ ಸೆಕೆಂಡ್ ರೌಂಡ್ ಪೋದಾನಾಗ ಅಕಲ್ ಪಂಡೇರು ನಿಕ್ಕೊಂಜಿ ಪುದರ್ ದೀಪ ಮಾತ್ರ ಅವೇ ಕಂಟಿನ್ಯೂ ಆಪುಡಿ ನೆಕ್ಸ್ಟ್ ಆಡಿಷನ್ ಬರೋದು ಉಪ್ಪುನಾಗ ಪಂದ್ ಓಕೆ ಪಂಡ ಅಪ್ಪಗಾರ್ ಪಂಡೇರು ಎಕ್ಸ್ಪ್ರೆಷನ್ ಕ್ವೀನ್ ಪಂದ್ ನಿಕ್ ದೀಪೆ ನಿನ್ನ ಎಕ್ಸ್ಪ್ರೆಷನ್ ಮಾತ್ರ ಸೂಪರ್ ಆದಿತ್ತು ಮಸ್ತ್ ಪಂಡ ಬಟ್ ಹಿಂಗೆ ಎನ್ನ ಇಂದ ಪಂಡದ ಪಂಡ ಅಲ್ಪ ವೀಡಿಯೋಸ್ ಪೇಪರ್ ಇಜ್ಜಿ ಯೂಟ್ಯೂಬ್ ಪಾಡ್ದೇರಿ ಎಂಕಲ ವೀಡಿಯೋಸ್ ಪಾಡ್ದಿಜ್ಜೆ ಒಂಜಿ 4 ಡ್ಯಾನ್ಸ್ ಎಂಕಲ ಒಂಜಿ 4 ಡ್ಯಾನ್ಸ್ ಪಂಡ ಎನ್ನ ದುಂಬು ದಕ್ಕನ ಫ್ರಂಟ್ ದಕ್ಕನ 4 ಡ್ಯಾನ್ಸ್ ಇಜ್ಜೆ 5 ಬೊಕ್ಕದ ಡ್ಯಾನ್ಸ್ ಮಾತ್ರ ಇತ್ತು ಯೂಟ್ಯೂಬ್ ಸೊ ಅವೊಂಜಿ ಮಸ್ತ್ ಮಿಸ್ ಅಂಡ್ ಫಸ್ಟ್ ರೌಂಡ್ ಗಂಡ ವೀಡಿಯೋ ಇತ್ತನೆ ಅಂಡ ಇತ್ತವು ಡಿಲೀಟ್ ಆಗ್ತಂಡು ಯೂಟ್ಯೂಬ್ ಮಾತ್ರ ದೈದೇರು ಹಾಕಲು ಗ್ರ್ಯಾಂಡ್ ಫಿನಾಲ್ ಮಾತ್ರ ದೈದೇರು ಅಂಚ ನೆಕ್ಸ್ಟ್ ಅವು ಆಯ್ಬೊಕ್ಕ 2 days ನೆಕ್ಸ್ಟ್ ಡೇನೇ ಎಂಗೆ ಕಾಲ್ ಬರ್ತಾನೆ ಸೆಲೆಕ್ಟೆಡ್ ಬಂದು ಓಕೆ ಸೆಲೆಕ್ಟ್ ಆಂಡ್ ನೆಕ್ಸ್ಟ್ ಇತ್ತೀನಿ ದತ್ತನ ಒಂಜಿ ರೌಂಡ್ ಕೊಡ್ತಿದ್ದೇನೆ ಸೊ ಅವು ಮಲ್ತಿಜೇರು ಹಾಕಲು ಅವು ಮಲ್ಪಂದೆ
ನೆಕ್ಸ್ಟ್ ಲಾಸ್ಟಿಗೆ ಕಾಲ್ ಮಂತ್ ಅಂಚೆನೆ 5 days ಬ್ಯಾಕ್ ಕಾಲ್ ಮಂತ್ ಪಂಡೇರು ನೆಕ್ಸ್ಟ್ ದಾಳಿಜ್ಜಿ ನೆಕ್ಸ್ಟ್ ಗ್ರ್ಯಾಂಡ್ ಫಿನಾಲೆ ನೀವು ರೆಡ್ ಡ್ಯಾನ್ಸ್ ಕಲ್ಪೊಡಾಪುಂಡು ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಒಂಜಿ ಸಿಂಗಲ್ ಡ್ಯಾನ್ಸ್ ಮಲ್ಪೊಡಾಪುಂಡು ಪಂಡ ಸೆಮಿಫಿನಲ್ ಇಡು ಗ್ರೂಪ್ ಮಲ್ಪೆರ ನೆಕ್ಸ್ಟ್ ಫೈನಲ್ ಗ್ರ್ಯಾಂಡ್ ಫಿನಾಲ್ ಇಡು ಸಿಂಗಲ್ ಡ್ಯಾನ್ಸ್ ಮಲ್ಪೆರ ಸೊ ಫುಲ್ ತರ ಹಾಳಾಯ ಸುರ ಡಿಸೆಂಬರ್ 30 ಸಮಥಿಂಗ್ ದದನ ಅಂಚೆ ಡ್ಯಾನ್ಸ್ ಇಂದು ಕೊರಿನಾಕ ಪಣ್ಣಿ ಅಂಚ ಐದು ఒక ಪ್ರಾಕ್ಟೀಸ್ ಸ್ಟಾರ್ಟ್ ಅಂಡ್ ಶಾಲೆ ಹಿಡ್ದು ಬಣ್ಣಗನೇ ನಾನು ಅಪ್ಪಗ 10th ದಾನ ರೀಚ್ 9th ದಾನ ಸ್ಟಾರ್ಟ್ ಆಯ್ನಿ 10th ದಾನ ರೀಚ್ ಆನಾಗ ಇಂಕ ಸ್ಪೆಷಲ್ ಕ್ಲಾಸ್ 5 o'clock ಮಟ್ಟ ಸ್ಪೆಷಲ್ ಕ್ಲಾಸ್ ಒಪ್ಪುಂಡು ದಾಲ ಮಲ್ಪೆರ ಅಪ್ಪುಜಿ ಅವು ಆದಿ ಬರೋಡಪ್ಪುಂಡು 5 o'clock ಇಂಕ ಡ್ಯಾನ್ಸ್ ಕ್ಲಾಸ್ ರೀಚ್ ಆವಡು ದೇರ್ಲ ಕಟ್ಟಿಟ್ಟು ಕೊಲ್ಲೆ ಬರ್ಪಣಿ ಪಣ್ಣಗ ಅಸಲ ಬಿಜ್ ಸೊ ಬೇಗ ಇಂಕಲ್ ಇಲ್ಲಿ ಅಂಬಿಕಾ ರೋಡ್ ಸೊ ಅಂಬಿಕಾ ರೋಡ್ ಬಿಟ್ಟು ಬಸ್ ಬರ್ತದೆ ಅಲ್ಪ ಜತ್ತದ ಇಲ್ಲಾಗ ಪೋದೆ ಅವೇ ಯೂನಿಫಾರ್ಮ್ ಸೀದಾ ಕ್ಲಾಸ್ ಪೋಂದಿತ್ತೀನಿ ನಾನು ಮಸ್ತ್ ಕಷ್ಟ ಅಂದಿರ್ತೀನಿ ಇಂಕ ಕಷ್ಟ ಪಂಡಲ ಮಲ್ಲಿಜ್ಜಿ ಎಂಕ ಪೋಡು ಬಂದಿರ್ತೀನಿ ಆತೆ ಐಕೋಸ್ಕರ ಏನ್ ಪೋಯ್ನಿ ಅಂಚ ಪುನಗ ಅಲ್ಪ ಪ್ರಾಕ್ಟೀಸ್ ಆದ 1 day ಬಿಫೋರ್ ಸೆಮಿಫಿನಾಲ್ ಇದ್ದ 1 day ಬಿಫೋರ್ ಸಮಥಿಂಗ್ ಎಂಕ ಅಲ್ಪ ಕಲ್ಪನೆ ಏರ್ಪಂಡ ರೆಡ್ ಸರ್ ನಕಲ್ ಕಲ್ಪನೆ ಒಂಜಿ ಸೋಲೋ ಡ್ಯಾನ್ಸ್ ಒಂಜಿ ಸರ್ ಕಲ್ಪ ಪಂಡ ಎಂಕ ಮ್ಯಾಮ್ ವಿದ್ಯಾ ಮ್ಯಾಮ್ ಬಂದಿರ್ತೀನಿ ಆರಿಗೆ ಕಲ್ಪಾರ ಆಯ್ಜಿ ದಾಯಪಂಡ ಆರು ಬಿಸಿ ಇತ್ತೇರು ಅದನ್ನ ಆರಿಗೆ ಜಾಬ್ದ ಬಿಸಿ ಇತ್ತೇರು ಸೊ ಇಂಕ ಒಂಜಿ ಸರ್ ರೆಡ್ ಸರ್ ನಕಲ್ ಕಲ್ಪನೆ ಒಂಜಿ ಗ್ರೂಪ್ ಡ್ಯಾನ್ಸ್ ಒಂಜಿ ಸರ್ ಸಿಂಗಲ್ ಡ್ಯಾನ್ಸ್ ಒಂಜಿ ಸರ್ ಸೊ ಇಂಕ ಬೊಡೀದು ಪೋತುನು ಮಾತ್ರ ಅಪ್ಪಗ ರೆಡ್ ಡ್ಯಾನ್ಸ್ ಎಲ್ಲ ಮಲ್ಪೋಡು ಒಂಜೆ ನೆನಪು ದಿಯೋಡು ಕುಡೊಂಜೆಲ್ಲ ನೆನಪು ದಿಯೋಡು ಗ್ರ್ಯಾಂಡ್ ಫಿನಾಲ್ ಪಂಪು ನಾವು ಆತ ಈಸಿ ಆತ ನಮ್ಮ ಲೋಕಲ್ ಅದು ಪರ್ಫಾರ್ಮ್ ಮಲ್ಪುಂಡು ಅಂಚಿನ ಹತ್ತು ಗ್ರ್ಯಾಂಡ್ ಫಿನಾಲ್ ಪಂಡ ತರೆ ಬೋಡು ಒಂಜಿ ಮಂಡೆ ಬೋಡು ಅದ ಪಂಡ ಒಂಥರ ಅಕ್ಲಿಗೆ ಇಂಪ್ರೆಸ್ ಆವೋಡು ಜಡ್ಜಸ್ ನಕ್ಲಿಗೆ ಇಂಚ ಮಲ್ಪೊಡು ಪಂದು ಸೊ ಮಸ್ತ್ ಕಷ್ಟ ಉಂಡು ಗ್ರ್ಯಾಂಡ್ ಫಿನಾಲ್ ಪಂಪು ಈಸಿ ಆಯ್ತು ನಮ್ಮ ಜೀಕಾ ನಡ್ತು ಇಂದು ದಾಣ ಇದು ಈಸಿ ಪಂಪ ಬಟ್ ಇಂಕ ಅವು ಫೀಲ್ ಆತನು ಇಟ್ಸ್ ನಾಟ್ ಈಸಿ ಅವು ಈಸಿ ಆಯ್ತು ಮಸ್ತ್ ಕಷ್ಟ ಉಂಡು ಆ ಲೈಫ್ ನಮಗೆ ಗ್ರ್ಯಾಂಡ್ ಫಿನಾಲ್ ಪಂಪು ಮಸ್ತ್ ಟಫ್ ಉಂಡು ಅಂಚೆ ಸೆಮಿಫಿನಲ್ ಅದು ಡ್ಯಾನ್ಸ್ ಗ್ರೂಪ್ ಇತ್ತೀನಿ ಅಂಚೆ ಡ್ಯಾನ್ಸ್ ಕ್ಲಾಸ್ ಅಣ್ಣನಕ್ಕಲ್ಲ ಅಕ್ಕನಕ್ಕಲ್ಲ ಮತ್ತೆ ಇತ್ತೇರು ಅಂಚೆ ಅಕ್ಕಲ್ಲ ಹೆಂಗೆ ತಿಕ್ಕಿನ ಅಂಚೆ 4 ಜನ ಅಕ್ಕನ ಪುದರಿಂಗ್ ಸರಿ ನೆನಪಿಜ್ಜಿ ನೆರೋಳ್ಸಿ ನಾನು ನಿಖಲ್ ಮೇಲೆ ತೂಂಡ್ ಹೆಂಗೆ ನೆರೋಳ್ಸಿ ನೆನಪುಲ್ಲರು ನಿಖಲ್ ಹಿಂಗೆ ನೆನಪುಲ್ಲರು ಪುದರ್ ಮಾತ ಮರತು ಹೋತು ನಿಂಗೆ ನಿಖಲೇನು ತೂಂಡ ಹೆಂಗೆ ಯಾ ನಿಖಲ್ ಬತ್ತ ಪಾತಿರ್ವೆ ನಿಂಗೆ ನೆನಪುಂಡು ಒಂಚು ಕೌಶಿಕ್ ಬಂದು ನೆನಪುಳ್ಳೇರು ಆರು ಇನ್ಸ್ಟಾಡಲ್ಲೇರು ಅಂಚೆ ಹಿಂಗೆ ನೆನಪುಂಡು ಬುಕ್ ಅಕ್ಕನಕ್ಕಲ್ಲ ಇತ್ತೀರಿ ಹಿಂಗೆ ಸರಿ ನೆನಪಿಜ್ಜಿ ಅಣ್ಣನಕ್ಕಲ್ಲ ಇತ್ತೀರಿ ಗೌತಮ್ ಪೃಥ್ವಿ ಸಾರಿ ಹಿಂಗೆ ಮರತೋತು ಒಂಚು ಮೂಜಿ ಪುದರ್ ಆದ ನೆನಪುನಿ ಸೊ ಅಕ್ಕಲಿತ್ತೀರಿ ಹಿಂಗೆ ಮಸ್ತ್ ಸಪೋರ್ಟಿವ್ ಆದಿತ್ತೀರಿ ಅಣ್ಣನಕ್ಕಲ್ಲ ಡ್ಯಾನ್ಸ್ ಮನ್ಪುನಾಗ ಅವು ದಾದ ಪಂಡ ಫಸ್ಟ್ ಸ್ಟೆಪ್ ಇತ್ತೀನಿ ನಾನು ಮುಕ್ಕಲು ತೀರ್ತು ಕುಲ್ದುಪ್ಪಿರ ಅಕ್ಕ ಮಿತ್ಯ ಮುಂತುದುಪ್ಪೆರ ಇತ್ತೀನಿ ಸೊ ಅವು ಮಸ್ತ್ ಕಷ್ಟ ದಾದ ಪಂಡ ಪಿರೋಡ್ ರಡ್ಡ ಅಣ್ಣನಕ್ಕ ನಾನು ದೇಡ್ತಿದ್ದ ಅಕ್ಕನ ಮಿತ್ತು ಉಂತ ಅವನಿ ಸೊ ಮಿತ್ತು ಉಂತ ನನಗೆ ಯಾನ್ ಬ್ಯಾಲೆನ್ಸ್ಡ್ ಅದುಪ್ಪೋಡು ಏನ್ ಇಂಚು ಪಂಡ ಅಲ್ಪ ನಮ್ಮ ಫ್ರಂಟ್ಗೆ ಲಾಗ್ಯೋಡು ಎಂಕ ಲಾಗಿರ ಒಂದಿಜ್ಜ ಒಂಚು ದಿನ ದುಂಬು ದಾದನ್ ಪಂಡ ಅವು ಸ್ಟೆಪ್ ಲಾಗಿನ ಸ್ಟೆಪ್ ಬೊಕ್ಕ ಕಲ್ಪ ಲಾಸ್ಟ್ ಕಲ್ಪಗ ಬಂದದೀನಿ ಅವು ಕಲ್ಪನಾಗ ಬೊಕ್ಕ ಮಾತ್ರ ಕಂಪ್ಲೀಟ್ ಆದಿತ್ತು ಇಂಜಿನ್ ಲಾಗಿನಾಗ ಆಣಿ ಅಣ್ಣನ ಮೆಹಂದಿ ಫಂಕ್ಷನ್ ಇತ್ತು ನಮ್ಮ ಉದ್ಯೋಗರಡು ಸೊ ಐಕ್ಲ ಪೋಯಿರುತ್ತಂಡು ಐಕ್ಲ ಲೇಟ್ ಅವನಿತ್ತು ಸೊ ಆರು ಪಂಡೇರು ಓಕೆ ನಾನೈತೆ ಇಂದೇನು ನಮ್ಮ ಸರಿಯಾದ ಪ್ರಾಕ್ಟೀಸ್ ಮಾಡ್ಬೋದು ಈ ಮಿತ್ತಿರದೆಲ್ಲ ಆಗಿ ಬಂದು ಸೊ ಲಾಗಿನಾಗ ಪ್ರಾಕ್ಟೀಸ್ ಇಜ್ಜನ ಲಾಗಿನಾಗ ನಮ್ಮ ಬೂರ್ವಾಣೆ ಮಿತ್ತಿರದೆಲ್ಲ ಆಗಿ ನಾವು ಈಸಿ ಅತ್ತವ ಅಕ್ಕಲ ಮಂಡೆ ಇಂಚು ಒಪ್ಪುಂಡು ನಮ್ಮ ಐಟ ಮಿತ್ತಿರದೆಲ್ಲ ಆಗಿಡು ಒಂಚೂರು ಕಾರ್ತಿಕಲ್ಲ ಫೋನ್ ಅವು ಇಂಚು ನನ್ನ ಪಂಡ ಯಾನು ಇಂಚನೆ ಉಂತದಿತ್ತೆ ಬಟ್ ಲಾಗಿನಾಗ ಕಾರ್ ಅಕ್ಕನ ತರಿಕೆ ತಾಗದು ಡಿಬ್ಬ ತಿರ್ತ ಬೂರಿಯ ತರೀಕ ತಾಗು ನೆನ್ನ ಫುಲ್ ಬುಲ್ತದು ಸರ್ ಹಂಗೆ ಪಂಡಿರ್ ಬುಲ್ತನ ಒಂದು ಮಸ್ತ್ ಜನ ನೀರು ಮಾತ ಮೈತೀರ ಚೂರು ರೆಸ್ಟ್ ದೆತ್ತ ಬೊಕ್ಕನ್ ಯಾನು ಬುಡ್ದು ನಮ್ಮ ಪೋಂಡವು ಅವು ಆಡಿಷನ್ಗೆ ಪೋಪುಲಕ ಇಜ್ಜೆಂಕ್ ಸೊ ఆయన ಬುಡ್ದು ಬಿಡ್ತಿದ್ದಾನೆ ನೆಕ್ಸ್ಟ್ ಕಂಟಿನ್ಯೂ ಮಾಡ್ತೆ ಮಿತ್ತು ಉಂತುದು ದಾದ ಮಾಡ್ತೆ ಏನು ಅಕ್ಕಡ ಪಂಡೆ ಇಂಕ ತರೆ ಚೂರು ಮಸ್ತ್ ಬಗ್ಗಾಲಿ ಅಪ್ಪ ಹಿಂಗೆ ಲಾಗ್ಯರಾವು ಪಂಡೆ ಹಿಂಗೆ ಹಿಂಗೆ ಗೊತ್ತು ಲಾಗಿ ನಮ್ಗೆ ತರೆ ತಿಕ್ಕನ ಹಿಂಗೆ ಪೋಡಿಗೆ ಹಾಕೊಂಡು ಜಾಸ್ತಿ ಲಾಗ್ಯಾರ ತಿರ್ತ್ಕಂದ ಬಗ್ಗನೆ ನಮ್ಗೆ ರಪ್ಪ ಲಾಗ್ಯಾರ ಸೊ ನೆಕ್ಸ್ಟ್ ರೌಂಡ್ ಕರೆಕ್ಟ್ ಅದು ಬರ್ತದೆ ಸೊ ಸ್ಟೆಪ್ ಮಾತ್ರ ಮಿಸ್ ಆಗುತ್ತಿತ್ತು ದಾದ ಮನ್ಪುನಿ 2 days ಉಪ್ಪುನಿ ಪ್ರಾಕ್ಟೀಸ್ ಕೊನ್ನನೇ 5 days ಹಾಕಲು ಐಟರ್ ಅಡ್ಡೆ ಡ್ಯಾನ್ಸ್ ಆವಡು ಒಂಜಿ ಡ್ಯಾನ್ಸ್ ಅಂತ ಆಂಡು ಸಿಂಗಲ್ ಡ್ಯಾನ್ಸ್ ಅಂಡ್ ಗ್ರೂಪ್ ಡ್ಯಾನ್ಸ್ ಒಡ್ತಿ ಯಾರು ಮಲ್ಪುನಾಗ ಪಿರೋದಕ್ಕೆ ನಮ್ದು ಯಾರು ಮಲ್ಪುಜಿ ಸೊ ಇದು ಮಸ್ತ್ ಕಷ್ಟ ಸ್ಟೆಪ್ಸ್ ಮಾತಿತ್ತು ಮಿತ್ರ ಮಾತ ಪೋಪುನ ಲಾಗ್ಯುನ ಎಂಡ ವೀಡಿಯೋ ಇತ್ತು ನಾವು ಮಿಸ್ ಆದ ಪೋಂಡು ಲ್ಯಾಪ್ಟಾಪ್ ಡಿಸ್ಪ್ಲೇ ಪೋಂಡು ಸೊ ಐದು ವೀಡಿಯೋಸ್ ಇಟ್ಕೊಂಡು ಎಂಡ ಇತ್ತು ನಾ ವೀಡಿಯೋ ನಿಕ್ಲಿಗೆ ಆ ವೀಡಿಯೋ ತಿಕ್ಕನೆ ನಾನು ಪಾಡುವೆ ಒಯ್ಟು ಉಂಡು ಮಾತ್ರ ಒಯ್ಟು ಬಂದು ಹಿಂಗೆ ನೆನಪ ಒಂದಿಜ್ಜೆ ತಿಕ್ಕನ ಪಾಡುವೆ ಗ್ಯಾರಂಟಿ ಅದು ಪಾಡುವೆ ಒಯ್ಟು ಬಂದು ಗೊತ್ತಿ ಫೋಟೋ ಮಾತ್ರ ಉಂಟು ಫೋಟೋ ಏನು ಪಾಡುವೆ ನಿಕ್ಲಿಗೆ ಅಂಚ ಸೆಮಿಫಿನಾಲಿಗೆ ಪೋಯ ಕಾಸ್ಟ್ಯೂಮ್ ಮಾತ ಅಣ್ಣನ ಮದಿಮೆ ಇದ್ದೀನಿ ನಾನು ಪೋತಿಚ್ಚಿ ಕಾಂಡ ಮದಿಮೆಗೂ ಪ್ರಾಕ್ಟೀಸ್ ಇತ್ತು ಸೊ ಬಯ್ಯ ಪ್ರೋಗ್ರಾಮ್ ಇದ್ದೀನಿ ರಾತ್ರಿ ಕತ್ತಲೆಗೆ ಸೊ ಸೆಮಿಫಿನಾಲ್ ಗ್ರೂಪ್ ಅಲ್ಪಳ ತಿಕ್ಕಿನಿ ಫಸ್ಟ್ ನಂಬರ್ ಅವು ಅಕ್ಕದೆತ್ತೀನಿ ಚೀಟ್ ತೆಪ್ಪುನ ತಿಕ್ಕಿನಿ ಫಸ್ಟ್ ನಂಬರ್ ಮ್ಯಾಮ್ ನೆರೋದಿತ್ತೀನಿ ಏರು ಚೀಟ್ ತೆತ್ತೀನಿ ಅಕ್ಕ ಮನೆ ಮುಂಚೆ ಏರು ಬಂದು ಅಂಚೆ ಬೊಕ್ಕ ಫಸ್ಟ್ ನಂಬರ್ ಫಸ್ಟ್ಗೆ ಪೋದು ಪರ್ಫಾರ್ಮ್ ಅಂತ ಸೊ ದಾದ ಮನೆ ಟೀಮ್ ಮಸ್ತ್ ಇತ್ತೇರು ನಮ್ಮ ಪಂಡ ಒಂಥರ ಇತ್ತಿತ್ತೆ ನಮ್ಮ ಗ್ರೂಪ್ಗೆ ಪೋಡ್ನ ಅವು ಒಂಜಿಂದ ನಮ್ಮ ದುಂಬುಡ್ದು ಎಲ್ಲೆಡೆ ಒಂಜಿ ಗ್ರೂಪ್ ಹಿಡಿತಿಂಡ ನಮಗೆ ಕೊಂಚ ಅಂಡರ್ಸ್ಟ್ಯಾಂಡಿಂಗ್ ಉಪ್ಪು ಅಕ್ಲೆ
ಸೊ ಮಸ್ತ್ ಜನ ಬೈದಿನಿ ಡ್ಯಾನ್ಸ್ ಕ್ಲಾಸ್ ತಕ್ಕಲೆ ಯಾನು ಆಡಿಷನ್ಗೋಸ್ಕರ ಡ್ಯಾನ್ಸ್ ಕ್ಲಾಸ್ ಪೋಯಿ ನಾನು ಅಕ್ಕಲು ಮಾತ್ರ ದುಂಬುಡ್ದ ಡ್ಯಾನ್ಸ್ ಕ್ಲಾಸ್ ಒಟ್ಟಿಗೆ ಇತ್ತು ಅಕ್ಲಿಗೆ ಒಂಜಿ ಕೊಟ್ಟು ಪುಡಿ ಇಂಚು ಕೊಡ್ಪ ಸೊ ಒಂಚ ನಾನು ಲಾಸ್ಟ್ಗೆ ಸೆಲೆಕ್ಷನ್ ಇತ್ತೀನಿ ದಾದಾ ಪಂಡ ಸೆಮಿಗೆ ಪೋನಿ ಯಾನು ಇಂಚನೇ ಉಂಟು ಪೋಡ್ತು ಲಾಸ್ಟ್ ಏನ ಫಸ್ಟ್ ನಂಬರ್ ಆಯ್ತು ಅಕ್ಕಲು ಫಸ್ಟ್ ನಂಬರ್ ಪಂಡ ಅಕ್ಕಲು ಪಂಡ ಬಂದಾದ ಪಂಡ ಫಸ್ಟ್ ಏರ್ ಸೆಲೆಕ್ಟ್ ಹಾಕೊಂಡು ಬಂದು ಯಾರು ಫಸ್ಟ್ ನಂಬರ್ ಪಣಿ ಯಾನು ಎದುರು ಬರ್ತೆ ಒಂದು ಸ್ಟೆಪ್ ಎದುರು ಬರ್ತೆ ಪಕ್ಕತುನಿಗೆ ಹೆಂಗೆ ಕಾಣಿದ್ದ ಅಕ್ಕಲು ಅನ್ಸದ್ದು ರಿಟರ್ನ್ ಪಿರೋಪೋಯೆ ಪಿರೋಪೋದಂತೀಯ ತಿರೋ ಒಂಜಿ ಏರ್ತು ಒಂಜಿ 6 ಜನ 7 ಟೀಮ್ ದನ ಸೆಲೆಕ್ಟ್ ಆಗಿ ಮಸ್ತ್ ಜನ ಎಲಿಮಿನೇಟ್ ಆಯ್ತು ಮಸ್ತ್ ಜನದ ಬುಳಿಪು ಹೆಂಗೆ ಬುಳಿಪಿರ್ದಲ್ಲ ಬೈ ಜನ ಒಂಜಿ ಬೇಜಾರಂಡು ನಾನೊಂಜಿ ಡ್ಯಾನ್ಸ್ ಕಲ್ತದ್ದು ಕಾಸ್ಟ್ಯೂಮ್ ಅದ ಕಂತದ್ದು ಏನೊಂಥರ ಇಷ್ಟ ಏನೊಂಜಿ ಕಾಸ್ಟ್ಯೂಮ್ ಫ್ರಾಕ್ ಲಕ್ಕದ ಕಣ್ಣು ಗೊಂತೆ ಇಂದು ಮಾತ ದೀದು ಮಾತ ಬಿಟ್ಟ ಮೇಕಪ್ ಮಾತಿತ್ತು ಮಾತ ಮಿಸ್ ಆನ್ ಅಲ್ಪ ಹೆಂಗೆ ತಿಕ್ಕಿನಿ ಒಂಚಿ ಟ್ರಾಫಿ ಗ್ರ್ಯಾಂಡ್ ಫಿನಾಲೆ 8 ತಾರೀಕು ಗೊತ್ತುನೆ 27/1/2019 ಲಿಟಲ್ ಚಾಂಪ್ಸ್ ಸೊ ಇದು ಹೆಂಗೆ ತಿಕ್ಕಿನಂಚಿನ ಒಂಜಿ ಟ್ರೋಫಿ ಸೊ ಹೆಂಗೆ ಯಾವ ಗ್ರ್ಯಾಂಡ್ ಫಿನಾಲೆ ಬರೋದಿನ ಸೊ ಇಂದನ್ನು ಒಂಜಿ ಫೇವ್ರೇಟ್ ನಾನು ದೆದ್ದಿತ್ತೆ ಸೊ ನನ್ನಲ್ಲಿ ಆಯ್ತಾ ಪ್ಲಾಸ್ಟಿಕ್ಸ್ ನನ್ನ ದೇಯ್ಜಾನ್ ದೇತನ ಹಾಲು ಹಾಕೊಂಡತ್ತೆ ಅದು ದೇಯ್ಜಾನ್ ಆಯ್ತಾ ಪ್ಲಾಸ್ಟಿಕ್ ಸೊ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅಂಡ್ ಅಂಚನೆ ಚೂರು ಬೇಜಾರಿತ್ತು ದಯ ಪಂಡ ಸೆಕೆಂಡ್ ರೌಂಡ್ಗೆ ಸೆಲೆಕ್ಟ್ ಆತಿತ್ತು ಫೈನ್ ಇಟ್ಸ್ ಯಾವ ನಾ ಪಪ್ಪ ಇಂಕ್ ಆಗ ಸೆಲೆಕ್ಟ್ ಪಂಡ ಸಪೋರ್ಟ್ ಮಾಡ್ತೀನಿ ನಾನು ಅಡ್ಡೆ ಮುಟ್ಟಾಂಡ ಇತ್ತೇನೆ ಇಲ್ಲದಾಕ ಸಪೋರ್ಟ್ ಇತ್ತೆ ಮಸ್ತ್ ಏರ್ ಲಂಚ ಕಡುಪುರು ಜೇರ್ ಐಡ್ದು ಬೊಕ್ಕ ಮಸ್ತ್ ಜನ ಪಾನಿ ಶುರು ಮಾಡ್ಬೇಕು ಗೊತ್ತು ನನಗೆ ದಾಯಿ ಪೊಕ್ಕಡೆ ಡ್ಯಾನ್ಸ್ ಕ್ಲಾಸ್ ಪೋಪುನಿ ಆಡಿಷನ್ ಪೋಪುನಿ ಅವ ಮಾತ್ರ ಬೊಚ್ಚಿ ಅಂಚಿಂಚ ಮಾತ ಪಿದೇ ತಕ್ಕ ಪ್ಯಾಂಟ ಶುರು ಮಾಡಿ ಸೊ ಬೊಕ್ಕ ಬುಡಿಯರ್ಲ ಕೇಳಿದ್ದೀರು ಆಡಿಷನ್ ಪಂಡ ಮುಲ್ಪ ಓಲ್ಡ್ ತಿಕ್ಕಿಜಿ ಬೊಕ್ಕ ಹೆಂಗೆ ಆಡಿಷನ್ ಒಂದಿತ್ತೆ ಬೊಕ್ಕ ಬರ್ಪುಣ ಅಂದು ಓಲಾಡ್ಲ ಈಗ ಹೆಂಗೆ ಮ್ಯಾಂಗ್ಳೂರ್ಡು ಓಲ ತಿಕ್ಕಿ ಬೊಕ್ಕ ಹೆಂಗೆ ಡ್ಯಾನ್ಸ್ ಕ್ಲಾಸ್ ಹೋಗಿ ಹೆಂಗೆ ಒಂಜಿ 20,000 25,000 ದನ ಖರ್ಚಾದ ನಿಂಗೆ ಗ್ರ್ಯಾಂಡ್ ಫಿನಾಲಿಗೆ ಬೊಕ್ಕ ಫುಡ್ ಬೊಕ್ಕ ಟ್ರಾವೆಲಿಂಗ್ ಎಕ್ಸ್ಪೆನ್ಸ್ ಬೊಕ್ಕ ಕಾಸ್ಟ್ಯೂಮ್ದ ಬೇತೇನೆ ಮತ್ತು ಎಕ್ಸ್ಟ್ರಾನೇ ಖರ್ಚಾತನೆ ಕೊರಿಯೋಗ್ರಾಫರ್ ಫೀಸ್ ಜಾಸ್ತಿ ಆತನೆ ಹೆಂಗೆ ಅಂಚ ಅದು ಆ ಟೈಮ್ ನಮ್ಗೆ ಕಷ್ಟಡ್ಲ ಇತ್ತ ಮಸ್ತ್ ಆಂಡಲ ಪಾಪ ಏನ ಪಪ್ಪ ಎಂಚಾನ ಮನೇಲಿ ಜಾಲ ಗ್ರ್ಯಾಂಡ್ ಫಿನಾಲೆ ಸ್ಟೇಜ್ ಬರ್ತೋಡದಪ್ಪ ಅಂದ್ರೆ ಮಸ್ತ್ ಕಷ್ಟಡ್ ಎಂಚಾನ್ಲ ಮತ್ತು ಕಾಸು ಕಡ್ಪುರಿಯರು ಪಪ್ಪ ಹಿಂಗೆ ಅಂಚ ಐಟ್ ಕೊರಿಯೋಗ್ರಾಫರ್ ಫೀಸ್ ಬೊಕ್ಕ ಕೊರಿಯೋಗ್ರಾಫಿ ಕಾಸ್ಟ್ಯೂಮ್ ಫುಡ್ ಎಕ್ಸ್ಪೆನ್ಸ್ ಮಾತ್ರ ಸೇರಿದು ಕೊರ್ನಿ ಅಂಚ ಥ್ಯಾಂಕ್ ಯು ಡ್ಯಾಡಿ ಎನ್ನ ಅಕ್ಕ ಅಮ್ಮ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಹಿಂಗೆ ಅಪ್ಪಗ ಆ ಟೈಮಡು ಇಂಚನೆ ಸಪೋರ್ಟ್ ಮಾಡ್ತೊಂದುಳ್ಳೇರು ನನ್ನ ಇತ್ತೆಲ್ಲ ಸಪೋರ್ಟ್ ಮಾಡ್ತೊಂದುಳ್ಳೇರು ಓಲ್ಡ್ ಡ್ಯಾನ್ಸ್ ಇತ್ತು ನಾನು ಇತ್ತೆಲ್ಲ ಪೋಪ್ ಅನ್ಪೇರು ಪಪ್ಪ ಗೊರ್ಚಿ ಪಂಪಿಜೆ ಅಂಚನೆ ಹೆಂಗಿತ್ತೆ ಒಂಜೊಂಜಿ ಕೊರಿಯೋಗ್ರಾಫಿ ಬರೋಂದುಂಡು ದಯಪಂಡ ಕಲ್ಪಾಯರೆ ನಾನೊಂಜಿ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮಾಡ್ತಿತ್ತೆ ಇಂದೇಟ್ ಆನ್ಲೈನ್ಡ್ ಸೊ ಐಟ್ ದಾದ ಪಂಡ ಡ್ಯಾನ್ಸ್ ಕ್ಲಾಸ್ ಓಪನ್ ಮಾಡ್ತೀನಿ ಐಟ್ ಒಂಜಿ 6-7 ಸ್ಟೂಡೆಂಟ್ ಆದಿತ್ತು ಕೊರೋನಾ ಟೈಮಡು ಅಪ್ಪಗ ದಾದ ಪಂಡ ಹಿಂಗೆ ಕ್ಲಾಸ್ ದಾಲ ಇಜ್ಜಾಡ್ ಸೊ ಕೊರೋನಾ ಟೈಮಡು ಯಾನು ಕ್ಲಾಸ್ ತೆತ್ತೊಂದಿತ್ತ ಯಾನು ಇತ್ತೆಲ್ಲ ರೆಡಿ ಉಳ್ಳೆ ದೆಪ್ಪಾರ ಇದು ಸ್ಟೂಡೆಂಟ್ ತಿಕ್ಕೊಂದಿಜ್ಜೇರು ಬೊಕ್ಕ ಯಾನು ಗುಡ್ನಿ ದಾನ ಪಂಡ 6 ಸ್ಟೂಡೆಂಟ್ಸ್ ದಾನಿತ್ತಾರೆ ಯಾನು ಪರ್ ಸ್ಟೂಡೆಂಟ್ ಮಂತ್ 300 ತೆತ್ತೊಂದಿತ್ತಾನು ಅಂಚ ಕೊರೋನಾ ಟೈಮ್ ಕಾಸು ಮಲ್ತದೆ ಯಾನು ಸೊ ಮಸ್ತ್ ಅಂಚ ಕೊರಿಯೋಗ್ರಾಫಿ ಡೈಟ್ ಒಂಜಿ ಆ ಮ್ಯಾಮ್ ಆರು ಓ ಶಾಲೆದ ಟೀಚರ್ ಆರು ಪಂದಿತ್ತಾರೆ ನಮ್ಮ ಮಗಳಿಗೆ ಒಂಜಿ ಪ್ರೋಗ್ರಾಮ್ ಉಂಡು ಅದಕ್ಕೆ ಒಂಜಿ ಡ್ಯಾನ್ಸ್ ಕಲ್ಪಾವಲ್ಲಿ ಆ ಬಂದು ಸೊ ಆಯ್ಕೆ ನಾಳೆಗೆ ಕಲ್ಪ ಕೊರಿಯೋಗ್ರಾಫಿ ಕೊಡ್ದಿದ್ದೆ ಫಸ್ಟ್ ಬೈ ತಲ್ಪೊಂಡು ಅವೊಂಥರ ಇಂಕ ಒಂಜಿ ಪ್ರೌಡ್ ಫೀಲ್ ಆಗಿ ನಾನು ಕಲ್ಪಾಯಿನ ಡ್ಯಾನ್ಸ್ ಆಯ್ತು ಪಕ್ಕ ಇತ್ತೆ ನಾನು ಇಂಚೆ ತೂಮಿನಾಡು ಪ್ರೋಗ್ರಾಮ್ ಮಾತು ಜೋಕ್ಲೆ ಕಲ್ಪಾಯರ ಮಾತ ಪೊಪ್ಪು ಇತ್ತೆ 2 ವರ್ಷ ಕಲ್ಪಾವಣಿ ನಾನು ಅಲ್ಪ ಜಾತ್ರೆ ಪುನಾಗ ಜೋಕ್ಲೆಗೆ ಕಲ್ಪಾವಣಿ ನಾನು ಒಂಜಿ 2 ಟೀಮ್ ಉಂಡು 2 ಟೀಮ್ ಅಂಡ ಒಂಜಿ ಟೀಮ್ 2 ಜನ ಒಂಜಿ ಟೀಮ್ 2 ಜನ ಅಂಚೆ 2 ಟೀಮ್ ಹಾಕನ ಅಂಚೆ 2 ವರ್ಷ ಅಂಡಿತ್ತೆ ಮುರಣ್ಲ ಪೋದು ಅಕ್ಲೆಗೆ ಡ್ಯಾನ್ಸ್ ಕಲ್ಪದ ಬೈದಿನಿ ಐತೆ 9 ವರ್ಷ ಯಾನ್ ಪೋದು ಯಾನ್ ಡ್ಯಾನ್ಸ್ ಮಾಡ್ತಿದ್ದೆ ಸೊ ಈ ವರ್ಷ ಮಾಡ್ತಿದ್ದಾನೆ ಪಪ್ಪ ಬಂದಿದ್ದು ಕೊರಿಯೋಗ್ರಾಫಿ ಕೊರ್ರೆ ಪೋಪಿನ ಕೊರಿಯೋಗ್ರಾಫಿ ಕೊರು ಈ ಡ್ಯಾನ್ಸ್ ಮಾಡ್ಕೊಂಡು ಬರ್ಚಿತ್ತೆ ಬಂಡೆ ಸೊ ಬುಡಿಯ ಬೊಕ್ಕ ಮುಲ್ಪೆಂಕ್ಲಿಗೆ ಪಿಲಿನಲಿಕ್ಕಿದವಳು ಡ್ಯಾನ್ಸ್ ತಿಕ್ಕಿದಿತ್ತನು ಹೆಡ್ಡೆ ಕಮೆಂಟ್ಸ್ ಬರೋದಿತ್ತನು ರೋಡ್ ಪೋಣ ಮಾತ ಈ ಆತ ಮುರನ್ ಡ್ಯಾನ್ಸ್ ಮಾಡ್ತೀನಿ ಶೋಕ್ ಆತನು ಅಂಚೆ ಮಾತ ಪಾನೊಂದಿತ್ತು ಮಸ್ತ್ ಖುಷಿ ಆಪಣ ಅಂಚೆ ಹಿಂಗೆ ಮಸ್ತ್ ಸೈಡ್ ನನ್ನ ಮದುವೆ ದವಲ ಆವಾಡು ಮಸ್ತ್ ಸೈಡ್ ನಂಗೆ ಎಡ್ಡೆ ಕಮೆಂಟ್ಸ್ ಬರ್ತಾನೆ ಡ್ಯಾನ್ಸ್ ತೈಕೊಂತ ಎಡ್ಡೆ ಕಮೆಂಟ್ಸ್ ಬರ್ಕೊಂಡು ಹಿಂಗೆ ನಾನು ಓಲ್ ಮಾಡ್ತಾನೆ ಐ ಆಮ್ ರೆಡಿ ಟು ಡ್ಯಾನ್ಸ್ ಓಲಾಂಡ ಡ್ಯಾನ್ಸ್ ಇತ್ತು ನಂಗೆ ಕೊಂಚ ಕಮೆಂಟ್ ಬಾಕ್ಸಲ್ಲಿ ಪನ್ಲೆ ಮುಲ್ಪ ಡ್ಯಾನ್ಸ್ ಉಂಟು ಬಲೆ ಬಂದು ಕೈತಲ್ಲ ಓಲಾಂಡಲ್ಲ ದೂರ ಪನ್ನಿಡ್ಸಿ ನಾನು ಯಾಕೆ ಮಂಜೇಶ್ವರ ಉಡುಪಿನತ್ತೆ ಕೇರಳದ ಆವಡು ఒక ಹೊಸಗಡ್ಡಿ ಮತ್ತೆ ಡ್ಯಾನ್ಸ್ ಮಾಡ್ತಾನು ಮಂಜೇಶ್ವರ ಇತ್ತು ನಮ್ಮ ಅನ್ಪ ಒಕ್ಕೋಲು ಕಾಲೇಜ್ ಇತ್ತು ನಮ್ಮ ಅನ್ಪ ಕಾಲೇಜ್ ಇಡ್ಲ ಯಾನು ಕೊರಿಯೋಗ್ರಾಫಿ ಕೊಡ್ತಿತ್ತೆ ಇಂಕ ನನ್ನ ಟೀಮ್ಗೆ ಯಾಲ ನನ್ನ ಫ್ರೆಂಡ್ ಎಲ್ಲ ಕೊರ್ನಿ ಆಲ ಕಲ್ಪದಿತ್ತಲ್ಲ ಇಟ್ಟು ಸೊ ಇಂಕ 2 ಜನ ಕೊರಿಯೋಗ್ರಾಫಿ ಕೊರ್ನಿ ಇಂಕ ಮಸ್ತ್ ಇಷ್ಟ ಪಂಡ ಕಾಲೇಜ್ ಇಡು ಮಾತ್ರ ಕೊರಿಯೋಗ್ರಾಫಿ ಕೊರ್ರೆ ಬಟ್ ದಾದನ ತೂಕ ಯಾನು ಪಿಯೂಡು ದಾನ ಕೊಡ್ತೆ ಪಿಯೂಡು ಕೊರಿಯೋಗ್ರಾಫಿ ಕೊಡ್ತಿತ್ತೆ ಸೊ ಅಪ್ಪಂಡ ಇನಿ ನಿಕ್ಕಲು ಎನ್ನ ಡ್ಯಾನ್ಸ್ ಆಡಿಷನ್ದ ಒಂಜಿ ಸ್ಟೋರಿ ಕೇಂಡರ್ ಪಂದೆ ಕೇಂಡರ್ ಆಯ್ತಾ ನಿಕ್ಕಲು ಓಕೆ
ಕೇಂದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪೆ ಮರ ಪೊರ್ಚಿ ಅಂಚನೆ ಪೋ ಸಬ್ಸ್ಕ್ರೈಬ್ ಮನ್ಪಲೆ ಬೇಗ ಇತ್ತನೆ ಮನ್ಪಲೆಗೆ ಸಬ್ಸ್ಕ್ರೈಬ್ ಮಲ್ಪೆ ವೀಡಿಯೋ ತುಲೆ ಚೆನ್ನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಮುರಣಿ ಅದರ ಸಬ್ಸ್ಕ್ರೈಬರ್ ಫಾಸ್ಟ್ ಬಲ್ತೊಂದಿತ್ತನು ಒಂಜಿ ದಿನಟ್ ದಾನ 144 ಸಬ್ಸ್ಕ್ರೈಬರ್ 1K ಆಯ್ ಬೊಕ್ಕ 144 ಸಬ್ಸ್ಕ್ರೈಬರ್ ಒಂಜಿ ದಿನಟ್ ಆತಂಡು ಐದು ಬೊಕ್ಕ ಸ್ಲೋ ಬಲ್ತೊಂದುಂಡಿತ್ತೆ ಇನಿ 3 ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಯ್ರು ಸೊ ತೂಕ ಟಾರ್ಗೆಟ್ 5K ಆಯ್ತು ಬೇಗ ಪೋಡ್ ಬಂದೊಂಜಿ ಆಸೆ ಉಂಡೆಂಟು ಪೋಡ್ ತೂಕ ನಿಕಲ ಸಪೋರ್ಟ್ ಇತ್ತನ ಯಾನಿ ಏಪಲ್ ಎಡ್ಡೆನ ಆಪನ್ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಲೆ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಮಾತಿರೆಗ್ಲ ಇಂಚನೆ ವೀಡಿಯೋ ತೂವೊಂದುಪ್ಲೆ ಡ್ಯಾನ್ಸ್ ಆಡಿಷನ್ ವೀಡಿಯೋ ತೂಯರ್ ಬಂದೇಂಗ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್.